ಒಂಜಿ ಕೈಪುದ ಬೆಂಡೆ ತಿಕ್ಕುಂಡು. ಕಿನ್ಯ ಇತ್ತಿನೆನ್ನ ಕೊಯ್ಯೆ ಮಾಮಿ ಬತ್ತೊಂಡೆರ್ ಓಲು ಬುಲೆದುನ್ ಕೊಯ್ಲ ಕೊಯ್ಲಂದು. ಕಿನ್ಯ ಒಂಜಿ ಬುಲೆದುನ್ ಮಾತ್ರ. ಹಾಯ್ ಮತ್ತೆರಿಗ್ಲಾ ಹಾಯ್ ಪಂದ್ ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಚೆನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಒಂಜಿ ಲೈಕ್ಲ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಇನಿ ದೆಂಬು ಮೋಡದ ನಡುಟುಂಡು, ಒಂಚೂರು ದೆಂಬು ಬರ್ಪುಂಡು ಬೊಕ ಮೋಡ ಬರ್ಪುಂಡು, ಕಣ್ಣು ಬುಡ್ರೆ ಇರ್ಪುಜಿ ಅಂಚ ಒಂಥರ ಕ್ಲೈಮೇಟ್ ಉಂಡು ಇನ್ನಿತ. ಅಂಚ ಕೋಡೆಲ ಒಂತೆ ಅಂಚನೆ ಟೈಪ್ ಇತ್ತುಂಡು ಅಂಚನೆ ಇನಿಲ ಉಂಡು. ದೆಂಬು ಒಂಚೂರು ಬೊಕ ಅಂಚನೆ ಮೋಡ ಬರೊಂದುಂಡು. ಅಂಚ ಇನಿ ದಾದ ಪೂರ ತರಕಾರಿ ತಿಕ್ಕುಂಡು ನಮಕ್ ತೂಕ. ಅಂಚನೆ ಒಂಜಿ ಗುಳ್ಳದ ದೋಸೆದ ರೆಸಿಪಿಲ ಉಂದೇ ವಿಡಿಯೋಡ್ ಯಾನ್ ಶೇರ್ ಮಲ್ತೊಂದುಲ್ಲೆ ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ರಡ್ಡ್ ಗುಳ್ಳಗೆ ತೊಂದೆ ಕಿನ್ಯ ಕಿನ್ಯ ಗುಳ್ಳಗೆ ತೊಂದಿನಿ ಯಾನ್ ಅವು ಕಿನ್ಯ ಗಿಡೊಟ್ ಆತಿನ ಕಿನ್ಯ ಕಿನ್ಯನೆ ಗುಳ್ಳ ಉಂದು. ಉಂದು ದೋಸೆ ಮಲ್ಪರೆಗ್ ಶೋಕು ಆಪುಂಡು ಪಂದ್ ಮಲ್ಲ ಮಲ್ಲ ಆಂಡ ರೌಂಡ್ ಕಟ್ ಮಲ್ಪರೆ ಆಪುಜಿ ಬೇತೆ ಸೈಜ್ ಡ್ ಕಟ್ ಮಲ್ಪೊಡು ಪಂದ್ ಯಾನ್ ಕಿನ್ಯನೆ ಗೆತೊಂಡೆ. ಇಂಚ ತೆಳು ಮಲ್ತ್ ಕಟ್ ಮಲ್ತ್ ನೆಡ್ದುಲ ತೆಳು ಆವೊಡು. ತೆಳು ಮಲ್ತ್ ಏತ್ ತೆಳು ಮಲ್ತ್ ನಮ ಕಟ್ ಮಲ್ಪುವ ತೂಲೆ ಆತ್ ತೆಳು ದೋಸೆ ಆಪುಂಡು. ಉಂದು ಸಾಧಾರಣ ಆತುಂಡು ಎನ್ನ ಮಸ್ತ್ ತೆಳು ಆತುಂಡು ಪನಯೆ ಯಾನ್. ಯಾನ್ ಅರಿ ನನೆತ್ದ್ ದೀದಿತ್ತೆ ಯಾನ್ ಬಯ್ಯಡೆ. ಅವು ಒಂಜಿ ಪಾವುದಾತ್ ಅರಿ ನನೆತೆ ಬೊಳಂತರಿ ರೇಷನ್ ದರಿಯೆ ನಾರ್ಮಲ್ ಅರಿಯೇ ಆಪುಂಡು ನೆಕ್ಕ್. ಅವೆನ್ ಮಿಕ್ಸಿ ಜಾರ್ ಪಾಡೊನ್ಗ ಲಾಯ್ಕ್ಡ್ ಬೊದುಲ್ದ ಅರ್ಕಂಜಿ ಪೂರ ದೆತ್ತ್ ದ್ ದೀತಿನ ಅರಿ ಉಂದು. ಇಂಚ ನಿಕುಲು ಮಲ್ತ್ ತೂಲೆ ಬಾರಿ ಶೋಕು ಆಪುಂಡು. ಇತ್ತೆ ನೆಕ್ಕ್ ಉಂಡತೆ ಯಾನ್ ಚೂರು ಕೊತ್ತಂಬರಿ ಪಾಡುವೆ. ಯಾನ್ ಇಂಚೆನೆ ಪೀರೆದ ದೋಸೆಲ ಮಲ್ದಿತ್ತೆ ವಿಡಿಯೋ ಶೇರ್ ಮಲ್ದೆ. ಇನಿ ಗುಳ್ಳದ ದೋಸೆ ಮಲ್ತೊಂದುಲ್ಲೆ. ಚೂರು ಜೀರಿಗೆ. ಬೊಕ ಬ್ಯಾಡಗಿ ಮುಂಚಿ ಖಾರೊಗು ಬೋಡಿತ್ತಿನಾತ್ ಮಸ್ತ್ ರುಚಿ ಆಪುಂಡು. ತಾರಾಯಿ ಬೋಡಾಂಡ ಪಾಡೊಲ್ಲೆ ನಿಕುಲು. ಎನ್ನ ಕಾವೊಲಿಡ್ ತಾರಾಯಿ ಪಾಡಿಡ ಪಕ್ಕ ಕರೆಂಟ್ ಉಂಡು ಐಕೋಸ್ಕರ ಯಾನ್ ಪಾಡ್ದಿಜಿ. ಚೂರು ಮಂಜೊಲ್ದ ಪೊಡಿ ಬೊಕ ಚೂರು ಪುಳಿ ಪುಳಿ ಒಂಚೂರು ಪಾಡ್ಲೆ. ಬೊಕ ನಿಕಲೆ ತೀಪೆ ಇಷ್ಟ ಇತ್ತ್ಂಡ ಚೂರು ಬೆಲ್ಲಲ ಪಾಡೊಲಿ. ಬೊಕ ಉಪ್ಪು ರುಚಿಗ್ ಬೋಡಾಯಿನಾತ್ ಉಪ್ಪು ಈತೆನ್ ಸರಿಯಾದ್ ಸಣ್ಣ ಕಡೆವೊನೊಡು. ಬಂದ ರೆಡಿ ಆತುಂಡು ಕಡೆದ್. ಉಂದೊಂಜಿ ತೂಪು ಪಾಡ್ಗ ಬಂದ ಏತ್ ದಪ್ಪ ಉಂಡು ತೂಲೆ. ಬಂದ ತೆಳು ಅರಲ್ಲಿ ಮಸ್ತ್. ನೆನ್ ತೋಪುಗ್ ಪಾಡೊಂದುಲ್ಲೆ ಯಾನ್. ತೆಳು ಮಲ್ತಡ ದಾದ ಆಪುಂಡು ಗೊತ್ತುಂಡೆ ಅವು ಕೊಡಿಗಡೆ ಒಡ್ಡುದು ಪೋಪುಂಡು ಐಕೋಸ್ಕರ ಹದ ಇಪ್ಪೊಡು. ಹದ ನಿಕಲೆಗ್ ಅಂದಾಜು ಆಂಡುಂದು ಎನ್ನುವೆ ಯಾನ್. ಇತ್ತೆ ಮೂರ್ದಿತ್ತಿತ್ತೆ ಗುಳ್ಳ ಅವೆನ್ ನೆಕ್ಕ್ ಪಾಡೊಂದುಲ್ಲೆ ಯಾನ್. ಪಾಡ್ದ್ ಬೊಕ್ಕ ಕೈಟೆ ಯಾನ್ ಮಿಕ್ಸ್ ಮಲ್ಪುವೆ ಉಂದು ಪೂರ. ಮಸ್ತ್ ಪಂಡತೆ ತೆಳು ಏತ್ ತೆಳು ಮುರಿಯ ಆತ್ ತೆಳು ದೋಸೆ ಆಪುಂಡು ಇಜ್ಜಿಂಡ ದೋಸೆ ಚೂರು ದಪ್ಪ ಆಪುಂಡು ಆತೆ. ಪೂರೆಕ್ಲ ಉಂಡತೆ ಬಂದಡು ಮುರ್ಕಾದ್ ದೀವೊಡು. ಬೊಕ ಜಾಸ್ತಿ ಪೊರ್ತು ದಾಲ ದೀವರೆ ಅದಗದಗನೆ ಯಾನ್ ದೋಸೆ ಮೈಪುನು. ಉಂದು ದೋಸೆ ಮಾತ್ರ ಉಂಡು ಬೆಚ್ಚ ಬೆಚ್ಚ ತಿನ್ರೆಗೆ ರುಚಿ ಆಪಿನಿ. ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆಲ ಅಂಚನೆ ಒಂಚೂರು ಪಸೆ ಜಾಸ್ತಿ ಆಪಿನಂಚ ಪಾಡಿಯೆ ಯಾನ್. ನಮ ದೋಸೆಗ್ ಪೂಜುವತೆ ಎಣ್ಣೆ ಐಡ್ದ್ ಒಂಚೂರು ಜಾಸ್ತಿ ಎಣ್ಣೆ ಪಾಡೊಡು ಪಂಡ ತುಂಬ ಬೋಡುಂದು ಇಜ್ಜಿ. ಶಾಲೋ ಫ್ರೈ ಪೂರ ಮಲ್ಪನಗ ಎಂಚ ಎಣ್ಣೆ ಪಾಡುವ ಆತ್ ಬೋಡ ಪಂದ್ ಇಜ್ಜಿ ಹದೋಟು ಯಾವು. ಕಾವಲಿ ಬೆಚ್ಚ ಆತುಂಡು ಬೆಚ್ಚ ಆತಿನ ಕಾವಲಿಗ್ ದೋಸೆನ್ ಒಂಜೊಂಜೇ ಪೀಸ್ನ್ ಸುರುಟು ಸೆಂಟರ್ ದೀವೊಡು ಬೊಕ ಸೈಡ್ ಸೈಡ್ ದೀದ್ ದೋಸೆದ ಶೇಪ್ ಕೊರೊಡು ನಮ. ಬಾರಿ ರುಚಿ ಆಪುಂಡು ಬೆಚ್ಚ ಬೆಚ್ಚ ತಿನ್ಲೆ ಉಂದೆನ್ ಚಪ್ಪೆ ಆಯಿ ಬೊಕ್ಕ ಮಾತ್ರ ಒಂಚೂರು ಗಟ್ಟಿ ಗಟ್ಟಿ ಆಯಿಲೆಕ್ಕ ಆಪುಂಡು. ಬೊಕ್ಕ ಪಿದಯ್ದ ಸೌಂಡ್ ನ್ ಇಗ್ನೋರ್ ಮಲ್ಪುಲೆ ನಿಕ್ಲೆಗ್ ಕೇಂದಿತ್ತುಂಡ. ಇಂಚ ಪೂರ ದೀದ್ ಆವೊಂದು ಬತ್ತುಂಡು ಇಡೆಗ್ ಒಂಜಿ ಕಿನ್ಯ ಸೈಜ್ ದ ದೀಪೆ. ಇಂಚ ನಡು ನಡುಟು ತೂಲೆ ಹೋಲ್ ತೋಜುಂಡತೆ ಇಂಚ ಒಟ್ಟೆ ಒಟ್ಟೆದ ಲೆಕ ಐಕ್ ಚೂರು ಬಂದನ್ ಪಾಡೊಡು ದಾಯೆಗ್ ಪಂಡ ದೋಸೆ ನಮ ಗೆಪ್ಪನಗ ಪರಿಯರೆ ಬಲ್ಲಿ ಅತೆ ತುಂಡಾರೆ ಬಲ್ಲಿ ಐಕೋಸ್ಕರ ಸೈಡ್ ಗ್ ಸೈಡ್ ಗ್ಲ ಚೂರು ಪಾಡ್ಗ ಬಂದ. ಸ್ಲೋ ಫ್ಲೇಮ್ ದೀಲೆ ನಿಕುಲು ಜಾಸ್ತಿ ಹೈ ಫ್ಲೇಮ್ ದೀವೊಡ್ಚಿ ಕರೆಂಟ್ ದ್ ಪೋಪುಂಡು ಐಕ್ ಸ್ಲೋ ಫ್ಲೇಮ್ ಡ್ ಲಾಯ್ಕ್ ಆದ್ ಕಾಯುಂಡು ಚೂರು ಎಣ್ಣೆದ ಪಸೆಲ ಪಾಡೊಂಡೆ ಬಾವಡಿ ಮುಚ್ಚಿದ್ ದೀದಿತ್ತೆ. ಇತ್ತೆ ಒಂಜಿ ಸೈಡ್ ಕಾಯೊಂದು ಬೈದುಂಡು. ಉಂದೆನ್ ಟರ್ನ್ ಮಲ್ತ್ ಪಾಡ್ಗ ಈಸಿ ಆದ್ ಆಪುಂಡು ತೂಲೆ. ಕರೆಂಟ್ ಉಜ್ಜಿ ಬಾರಿ ಶೋಕು ಆಪುಂಡು ಮಾತ್ರ ದೋಸೆ ರುಚಿಲ ಆಪುಂಡು. ಯಾನ್ ಪಂಡತೆ ತಾರಾಯಿ ಎನ್ನ ಕಾವಲಿಡ್ ತಾರಾಯಿ ಪಾಡಿ ಸತ್ರ ಅಪ್ಪ ಅವು ಕರೆಂಟ್ ಇಲಾಕ ಆಪುಂಡು ಐಕೋಸ್ಕರ ಯಾನ್ ಪಾಡ್ದಿಜಿ ತಾರಾಯಿ ಪಾಡ್ಂಡ ಅವ್ಲ ಪಾಡೊಲಿ ಚೂರು ಎಣ್ಣೆದ ಪಸೆ ತಾಗಾಗಿತ್ತೆ ಸೈಡ್ ಸೈಡ್ ಗ್. ರುಚಿ ರುಚಿ ಆಯಿನ ಗುಳ್ಳದ ದೋಸೆಲ ರೆಡಿ ಆತುಂಡು. ಮಾತ್ರ ಉಂದೆನ್ ಯಾನ್ ಪನ್ಪೆದೆ ಚಪ್ಪೆ ಆಯಿ ಬೊಕ ಆತ್ ಎಡ್ಡೆ ಟೇಸ್ಟ್ ಆಪುಜಿ ಬೆಚ್ಚ ಬೆಚ್ಚನೆ ಉಂದು ತಿನೊಡು ಅವು ಬಾರಿ ಶೋಕು ಆಪುಂಡು. ನೆಕ್ಕ್ ಚಟ್ನಿ ಬೋಡುಂದು ದಾಲ ಇಜ್ಜಿ ಲಾಯ್ಕ್ ಆತುಂಡು ತೂಲೆ. ಚೆನ್ನನ ಒರಿ ದಿನ ದೋಸೆನ್ ಮಲ್ತ್ ದೆತೊನುವೆ. ಮೂಜಿ ದೋಸೆ ಆಂಡ್ ಯಾನ್ ರಡ್ಡ್ ಗುಳ್ಳ ಗೆತೊಂದಿನೆಟ್. ಐಟಿಡ್ ಬೊಕ್ಕ ಬಂದ ಒರಿದಿತ್ತಿನತೆ ಆ ಬಂದೊಡು ಯಾನ್ ಐನ್ ವೇಸ್ಟ್ ಮಲ್ಪರೆ ಪೋಜಿ ನೀರ್ ದೋಸೆ ಮೈತೆ ಅವು ನೀರ್ ದೋಸೆಲ ಬಾರಿ ಶೋಕಾದ್ ಆಂಡ್. ತೋಜಾವೆ ನಿಕ್ಲೆಗ್ ನೀರ್ ದೋಸೆ ಮಲ್ದಿನಲ ಎಂಚ ಆತುಂಡು ಪಂದ್. ಉಂದು ದೋಸೆಲ ಬಾರಿ ಶೋಕು ಆತುಂಡು ಬೆಚ್ಚ ಬೆಚ್ಚ. ತೂಲೆ ನೀರ್ ದೋಸೆ ಮಸಾಲ ನೀರ್ ದೋಸೆ ನೆಕ್ಕ್ ಚಟ್ನಿದ ಅಗತ್ಯ ಇಪ್ಪುಜಿ ಖಾರಲ ಉಂಡು ಚೂರು ಪುಳಿಲ ಪಾಡ್ದಿತ್ತೆ ಬಾರಿ ಎಡ್ಡೆ ಆತುಂಡು ಬಾರಿ ರುಚಿಯಾಯಿನ ದೋಸೆಲ ರೆಡಿ ಆತುಂಡು. ಅಲೆ ಬೊಕ್ಕ ನೆಟ್ಟ್ ನಾಲ್ ಬೆಂಡೆ ಉಂಡು. ಅವೆನ್ ಕುಯ್ಕ ಬೊಕ್ಕ ಪಡ್ವಲ್ಕಾಯಿ ಕುಯ್ಕ. ಒಂಜಿ ಕೈಪುದ ಬೆಂಡೆ ತಿಕ್ಕುಂಡು. ಸುಕ್ಕ ಮಲ್ಪುನಂಡ ರಸೊಕಂಡ ನಾಲ್ ಬೆಂಡೆ ಇತ್ತುಂಡಲ ಇಯ್ಯಂಡು ಎಂಕಲೆಗ್. ಉಂದು ಪಡ್ವಲ್ಕಾಯಿ ಕುಯ್ಕ. ನಮ ದುಂಬು ಉಂದು ಉಂಡತೆ ಅಂಗಡಿಡ್ ಕಂತಿನ ಬಿತ್ತ್ ಅಂಚದ ಇಂಚನೆ ಈತೆ ಮಲ್ಲ ಆಪಿನಿ ನಮ ದುಂಬುದ ಹಳ್ಳಿದ ಬಿತ್ತ್ ಇಪ್ಪುಂಡು ಮಸ್ಸ ಪೂರ ಇಪ್ಪುಂಡು ನೆಟ್ಟ್ ಉದ್ದ ಇಪ್ಪುಂಡು. ನೆಟೆ ಮೂಲು ಕುಡೊಂಜಿ ಉಂಡು ಅತೆ ಅವು ಕಿಂಜ ಉಂಡು ಬುಲೆದುಜಾಂದ್. ಈ ತೈಟ್ ಒಂಜಿ ಗುಳ್ಳ ಉಂಡು. ಕಿಂಜ ಇತ್ತಿನೆನ್ನ ಕೊಯ್ಯೆ ಮಾಮಿ ಬತ್ತೊಂಡೆರ್ ಓಲು ಬುಲೆದುಂಡು ಕೊಯ್ಲ ಕೊಯ್ಲಂದ್. ಉಂದು ಕಾಯಿ ಮುಂಚಿ ತೂಲೆ. ತರಕಾರಿ ಈತ್ ಕೊಯ್ಯ. ಗುಳ್ಳ ಬೆಂಡೆ ಪಡವಲಕಾಯಿ. ಮೂಲೊಂಜಿ ಪಡವಲಕಾಯಿದ ಗಿಡ ತೋಜುಂಡತೆ ನಿಕ್ಲೆಗ್. ಯಾನ್ ಉಂದು ಗಿಡಕ್ ಆಪುಜಂದ್ ಎನ್ನಿಯೆ ಬೊಕ್ಕ ತೂಂಡ ಮರ್ಯದಿಗೋಸ್ಕರ ಒಂಜಿ ಆತ್ಂಡ್ ಆ ಸೈಡ್ ಉಂಡು ಸೀರೆದ ಆ ಸೈಡ್ ಅವ್ಲ ಕೊಯ್ಕ. ಕಿನ್ಯ ಒಂಜಿ ಬುಲೆದುಂಡು ಮಾತ್ರ. ಕಟ್ ಆಪುಜಿ ಗಟ್ಟಿ ಉಂಡು. ಯಾನ್ ಈತ್ ತರಕಾರಿದ ಗಿಡ ಪಾಡ್ನೆಟ್ಲ ಒಂಜಾಂಡಲ ಆತುಂಡು ಪಂಡ ಪಾಡ್ನೆಕ್ ಆತುಜಿ ಪಂದಿಜ್ಜಿ ಒಂಜಿ ಇತ್ತೆ ಉಂದು ಪಡ್ವಲ್ಕಾಯಿ ಉಂಡು ತೂಲೆ ಸಾರಿ ಉಂದು ಒಂಜಿ ಆತಿನಿ ಒಂಜಿ ಗಿಡೊಟು ಆಂಡಲ ಆತುಂಡು ಬಿತ್ತ್ ಪಾಡ್ನೆಟ್ ಆತುಜಿ ಪಂದ್ ಓಲ ಇಜ್ಜಿ ಒಂಜಾಂಡಲ ಒಂಜಿ ಖುಷಿ ಆಪುಂಡು. ಅಂಚ ಇನಿತ ವಿಡಿಯೋ ಈತೆ. ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದಪಡೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ ಆಯಿನಾತ್ ವಿಡಿಯೋನ್ ಶೇರ್ಲ ಮಲ್ಪುಲೆ ಪಂದ್ ಇಂತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ಪುವೆ. Okay bye.